ಬಾರಿ ಎಡ್ಡೆ ತಿನ್ ಪಿಕ್ಚರ್, ಭಾರಿ ಶೋಕ್ ಆತ. ಹಾಂ, ಶೋಕ್ ಆತ, ಖುಷಿ ಆತು, ಖುಷಿ ಆತು, ಭಾರಿ ಖುಷಿ ಆತು. ನನ್ನವ್ರ ವರ್ಕ್ ಅಂದಾಗ್ತೀನಿ. ಬಾರಿ ಶೋಕದ ಪಿಕ್ಚರ್. ಫ್ಯಾಮಿಲಿ ಪಂಡ ಫ್ಯಾಮಿಲಿ ಬಾ ತೋಲಿ, ಫ್ಯಾಮಿಲಿ ಆಗಲಿ ತೂಪುನನೆ ಪಿಕ್ಚರ್ ಉಂದು. ಬಾರಿ ಪೊರ್ಲಾತುಂಡು. ಒಂಜಿ ರಡ್ಡ್ ಮೂಜಿ ಸರ್ತಿ ತೂಪುನನೆ ಪಿಕ್ಚರ್. ಮಸ್ತ್ ಮಸ್ತ್ ಸೂಪರ್ ಆತನ್. ತೆಲ್ತ್ ತೆಲ್ತ್ ಬಂಜ್ಬೇನ್ ಆಪುನಂತ ಗ್ಯಾರಂಟಿ. ಬೊಕ್ಕ ಹೀರೋ ಬೊಕ್ಕ ಹೀರೋಯಿನ್ ಆ್ಯಕ್ಟಿಂಗ್ ಮಸ್ತ್ ಎಡ್ಡೆ ಆತನ್. ಭೋಜರಾಜ್ ಸರ್ನ ಕಾಮಿಡಿ, ನವೀನ್ ಡಿಪಣ್ಣ ಸೀರಿಯಸ್ ಆ್ಯಕ್ಟಿಂಗ್, ಬೊಕ್ಕ ನಮ್ಮನ ಅರವಿಂದ್ ಬೊಲ್ಲರ್ ಸರ್ನ ಕಾಮಿಡಿ ಪೂರ ಫುಲ್ ಪ್ಯಾಕ್. ಮಸ್ತ್ ಖುಷಿ ಆನ್, ಮಸ್ತ್ ತೆಲ್ತ. ಒಂದು ಒಂಜಿ ಬ್ಲಾಕ್ ಬಸ್ಟರ್ ಆಪುಂಡು ತುಳುಟ್ಟು ಖಂಡಿತ. All the best. ಪೂರೆಲ್ಲ ಶೋಕ್ ಇತ್ತುಂಡು. ಸ್ಟೋರಿ ಲೈನ್, ಮ್ಯೂಸಿಕ್ಸ್ ಬೊಕ್ಕ ಫೈಟಿಂಗ್ ಸೀನ್ ಡಿಫ್ರೆಂಟ್ ಇತ್ತುಂಡು. ಅವು ಬಾರಿ ತುಳು ಮೂವಿಡ್ ಫಸ್ಟ್ ಟೈಮ್ ಇಂಚಿನ ಫೈಟಿಂಗ್ ಸೀನ್ಸ್ ತೂಪುಂಡು. ರಡ್ಲ ಶೋಕ್ ಇತ್ತುಂಡು. ಕಾಮಿಡಿ ಫುಲ್ ಆನ್ ಲೈ ಫುಲ್ ಇತ್ತುಂಡು. ಬೊಕ್ಕ ವಿಲನ್ ರೆಕಮೆಂಡೆಡ್. ಬೊಕ್ಕ ಕಾಮಿಡಿ ಮಸ್ತ್ ಇತ್ತುಂಡು. ಪೂರಕ್ಲ ಬರೋಡು. ಮಿಡಲ್ ಕ್ಲಾಸ್ ತಕ್ಕಲಂಜಿ ಮೂವಿ ಮಲ್ಪೋಡಿ ಒಂದೇನು ನೆಕ್ ಪ್ರಮೋಷನ್ ಮನ್ಬೋಡು ಒಂದೇ ಜನ ಬರ್ಪೇರಿ. ಮಸ್ತ್ ಶೋಕ್ ಉಂಡು ಮೂವಿ. ನೆಕ್ ಬರೋಡು, ಫ್ಯಾಮಿಲಿ ದಕ್ಕಲು ಮಾತೆರ್ಲ ಬರೋಡು, ಸಪೋರ್ಟ್ ಮಲ್ಪೋಡು ನಿಂಗೆಂದವಡು. ಖಂಡಿತ ಖಂಡಿತ, 2.5 ಗಂಟೆ ಅಂತೂ ಭಾರಿ ಖುಷಿ ಅಂడి ಎಂಗ್ಲಿಗೆ. ಮಸ್ತ್ ಇಷ್ಟ ಎಂಕ್ ಪಿಕ್ಚರ್. ಎಂಕ್ ಪಂಡ ಅವೇ ನಮ್ಮ ಮಿಡ್ ಕ್ಲಾಸ್ ಫ್ಯಾಮಿಲಿ ಒಂಜಿ ತೋಚ್ಪೋನಂಚಿ ಭಾರಿ ಖುಷಿ ಅಂడి. ಬೊಕ್ಕ ಹೀರೋಯಿನ್ ಅಂತೂ ಡೈಲಿ ಡೈಲಿ ತೂವೊಂದುಲ್ಲ. Thank you. Super ಪಂಡ ಸೂಪರ್ ಇತ್ತಂಡ್. I really loved it. ಪಂಡ ಫ್ಯಾಮಿಲಿ ಎಂಟರ್ಟೈನ್ಮೆಂಟ್ ಮಾತಾ ಉಂಡು ಇತ್ತಂಡ್. Romance, action, drama, emotions, everything was there in one. It totally lovely entertainment package. So yeah, I definitely like to recommend ಎನ್ನ ಫ್ರೆಂಡ್ಸಿಗ್ಲ. All the best. Yes, thank you. Complete comedy entertainment. ಬಾ ತೆಲ್ತ್ ತೆಲ್ತ್ ಸಾಕಾಂಡು full film. Okay, very nice, very nice. ಶೋಕಾತ್ ಶೋಕಾತ್. Bro, movie ತುಳುಟು ಬತ್ತಿನೇಟುಂಡು. ಒಂಜಿ ಕಂಟೆಂಟ್ ಓರಿಯೆಂಟೆಡ್ ಮೂವಿ ಅದು. ಒಂಜಿ ಎಡ್ಡೆ ಸ್ಟೋರಿ ಕೊರ್ದು, ಎಡ್ಡೆ ಎಡ್ಡೆ ಮೇಕಿಂಗ್ ಮೇಕಿಂಗ್ ವೈಸ್ ಎಡ್ಡೆ ಆತಂಡೆ. ಬಾರಿ ಶೋಕ್ ಮಲ್ತೆ. ತುಳು ಫಿಲ್ಮ್ ಫಿಲ್ಮ್ ಮಸ್ತ್ ಶೋಕ್ ಉಂಡು. ನೆತ್ತ ಕ್ಲಾರಿಟಿ ಆದಪ್ಪು, ಸ್ಟೋರಿ ಆದಪ್ಪು, ಕಾಮಿಡಿ ಆದಪ್ಪು. ರಾಜ್ ಸೌಂಡ್ ನಮ್ಮ ಮಸ್ತ್ ಎಡ್ಡೆ ಎತ್ತನ ಪನೊಂತ ಐಡ್ದಲ ಒಂಜಿ ಸ್ಟೆಪ್ ಮಿತ್ತೇಂದು ಪನೊಲಿ. ಮಸ್ತ್ ಶೋಕ್ ಆಂಡ್. ಮಾತೆಲ್ಲ ತೂಪಿನನೆ ಫಿಲ್ಮ್ ಶೋಕ್ ಆತು. ಮಸ್ತ್ ಎಂಜಾಯ್ ಮಲ್ಪೊಲಿ. ಫ್ಯಾಮಿಲಿ ಕುಲ್ದು ತೂಪಿನನೆ ಮಲ್ಲ ಫ್ಯಾಮಿಲಿ ಸ್ಟೋರಿ. ಬೊಕ್ಕ ಅವು ಮುರ ತೂನಗ ಮಸ್ತ್ ಇತ್ತದ ಲೆವೆಲ್ಗೆ ಶೋಕ್ ತೋಜುಂಡು. ಸಿನಿಮಾದ ಟೈಟಲ್ ಮಿಡಲ್ ಕ್ಲಾಸ್ ಉಂಡು. ಪಿಕ್ಚರ್ ಅಂಚನೆ ಉಂಡು ಟೈಟಲ್ಗೆ ತಕ್ಕಂತೆ? ಹಾಂ, ಅಂಚನೆ ಉಂಡು. ಜಾಯಿಂಟ್ ಫ್ಯಾಮಿಲಿ ಪೂರ ಮಸ್ತ್ ಎಂಜಾಯ್ ಮಲ್ತ. ಕಾಮಿಡಿ ಉಂಡು, ಫ್ಯಾಮಿಲಿ ತೂಪಿನಂಚಿಂತ ಮೂವಿ, ಬೆಸ್ಟ್ ಮೂವಿ. ಕಾಮಿಡಿ ಮಸ್ತ್ ಇಷ್ಟ ಅಂಡ್ ಕತೆ ಎಲ್ಲ ಬಾ ಎಂಡ್ಗೆ ಮಸ್ತ್ ಟ್ವಿಸ್ಟ್ ಉಂಡು ಕತೆ. ಅವಲ ಎಡ್ಡೆ ಆತನ, ಮಸ್ತ್ ಎಡ್ಡೆ ಆತನ ಮೂವಿ. ಫ್ಯಾಮಿಲಿ ತೂಪಿನಂಚಿಂತ ಮೂವಿ. ಭಾರಿ ಶೋಕ್ ಆಯ್ತು ಪಿಕ್ಚರ್. ಫೈಟ್ ಬೊಕ್ಕ ಕಾಮಿಡಿ ಪೂರ ಖುಷಿ ಆಯ್ತು. ಶೋಕ್ ಆತನ್ ಫಿಲ್ಮ್. ಸಾಂಗ್ ಪೂರ ಎಡ್ಡೆ ಇತ್ತನ್. ಶೋಕ್ ಶೋಕ್ ಮಲ್ದೆ. ಸೂಪರ್ ಇತ್ತು ಪಿಕ್ಚರ್, ಮಸ್ತ್ ಇರುತ್ತೆ, ಖುಷಿ ಆಯ್ತು. ಮೂವಿ ಮಸ್ತ್ ಎಡ್ಡೆ ಇತ್ತು. ಫಸ್ಟ್ ಹಾಫ್ ಅಂತೂ ಕಂಪ್ಲೀಟ್ಲಿ ಎಂಟರ್ಟೈನ್ಮೆಂಟ್. ಸೆಕೆಂಡ್ ಹಾಫ್ ಒಂಚೂರು mixed emotions with entertainment package. Super, amazing ಇತ್ತು. ಭಾರಿ ಶೋಕ್ ಆತನು. ತೆಲ್ಪೇರ್ಲುಂಡು, ಬುಲಿಪೇರ್ಲು, ಫ್ಯಾಮಿಲಿ ತೂಪಿನಂಚಿನ ಫಿಲ್ಮು. ದಾಲ ಬೊರ್ಚಾಂದಿನ ದಾಲಂಚಿ ಭಾರಿ ಎಡ್ಡಂಜಿನ ಫಿಲ್ಮ್. ಮಾತೆಲ್ಲ ತೂವೋಡು, ಮಾತಾ ಫ್ಯಾಮಿಲಿ ತೂವೋಡುಂದ ಮಾತೆಲ್ಲ ವಿನಂತಿ. ಮಿಡಲ್ ಕ್ಲಾಸ್ ಫ್ಯಾಮಿಲಿ ಪಂಡ ಎಂಕ್ಲೆಗ್ಲ ಗೊತ್ತುಂಡತ್ತೆ. ಅಂಚ ಮಸ್ತ್ ಎಡ್ಡೆ, ಮಸ್ತ್ 100 ದಿನ ಮುಟ್ಟ ಶಾಪೆ. ಕಾಮಿಡಿ ಬೊಕ್ಕ ಸ್ಟೋರಿ ಇಲ್ಲ ಎಡ್ಡೆ ಉಂಡು. ಎಂಕ್ಲ ಮನಸ್ಸಲ್ಲಿ ಎಂಕ್ಲ ಅಂಚೆನ ತಾಂದು ಎನ್ನಿಗೆ ನಂಬಿಕೆ ಎಂಕ್ಲೆಗ್ ಆತ್ತನ ಅಂಚಿನ ಮನವರಿಕೆ. ಹಾಂ, ಬೇಜಾರಾಂಡ್. ಎಂಕ್ಲ ಅಂಚೆನ ತಾಂದಿಲ್ಲ. ಎಡ್ಡೆ ಆಯ್ತು, ಎಡ್ಡೆ ಆಯ್ತು ಮೂವಿ. ಸ್ಟೋರಿ ಆ್ಯಕ್ಚುಲಿ ಇಷ್ಟ ಅನ್ಲ. ಬೊಕ್ಕ ಕಾಮಿಡಿ ರಿಯಲಿ ಗುಡ್. ಓಕೆ, ನಮ್ಮ ಈ ಕಾಮಿಡಿ ಎಡ್ಡೆ ಅಂದ್ರೆ ಎಡ್ಡೆ ಆತಂಡು. ಕಾಮಿಡಿ ಎಂಕ್ಲು ಅಂತ ತೆಲ್ತ ಇಂಕ್ಲೇನೆ ಒಂಜಿ ತೆಲ್ಪೆರೆ ಎಡ್ಡೆ ಇತ್ತು. ಎಂಕ್ ಅವು ಎಡ್ಡೆ ಆತು. Full family pack at entertainment entertainment. Super comedy ಪೂರ ಸೂಪರ್ ಇತ್ತು. ಸೂಪರ್. Super super. Super ಆತ, ಸೂಪರ್, ಶೋಕ್ ಆತನ. ಮೂವಿ ಎಡ್ಡೆ, ಸೂಪರ್. ಒಂಜಿ ಮಿಡಿಲ್ ಕ್ಲಾಸ್ ಫ್ಯಾಮಿಲಿ ಒಂಜಿ ಕನ ಕಟ್ಟಡ, ಒಂಜಿ ಮಲ್ಲ ಮಟ್ಟಡ ಒಂಜಿ ಸಕ್ಸಸ್ ಆವಲೆಂದು. ಸೂಪರ್ ಆತಂಡ. ಸೂಪರ್. ಮಸ್ತ್ ಶೋಕ್ ಇತ್ತು. ಭಾರಿ ಶೋಕುದ ಮೂವಿ. 100 ಡೇಸ್ ಪಕ್ಕ ಬಂಜಾರ ತೆಲಿಪೆರುಂಡು ಈ ಮೂವಿಡು. ಆಯ್ನಾತ್ ಜನ ಬಲೆ ತೂಲೆ ಗೆಂದಾಲೆ. ಆನಿದ ರಾಜ್ ಸೌಂಡ್ಸ್ ಆ್ಯಂಡ್ ಲೈಟ್ಸ್ ಮೂವಿ ತೂದಿಪ್ಪರು. ಅವೇ ತಂಡ ಇನಿ ಮಿಡಲ್ ಕ್ಲಾಸ್ ಫ್ಯಾಮಿಲಿ ಅದು ಬೈದಂಡು. ಮಾತೆಲ್ಲ ಬಲೆ, ನಮ್ಮ ತುಳುವೇರು ತುಳುನಾ ತುಳುವೇರನ್ನು ಗೆಂದಾಗ. ಎಡ್ಡೆ ಮೂವಿ, ಫ್ಯಾಮಿಲಿ ತೂಪುನಂಚಿನ ಮೂವಿ. ಮಸ್ತ್ ಖುಷಿ ಆಯ್ತು. ಸೂಪರ್ ಆತನು, ಎಕ್ಸ್ಟ್ರಾರ್ಡಿನರಿ, ಎಕ್ಸಲೆಂಟ್. ಒಂಜಿ ಮಿಡಲ್ ಫ್ಯಾಮಿಲಿ ಒಂಜಿ ಹಾರ್ಟ್ ಟಚ್ ಆಪಿಲೆಕ್ಕ ಮೂಡ್ದು ಬದ್ದಂಡು. Thank you so much. Nice movie, super comedy. Enter good fam good family entertainment. Super movie, really enjoyed. ಎಂಕಲ್ ಇತ್ತಿ ಸಸ್ಪೆನ್ ಇತ್ತು. ಎಂಕಲೇನು ನೆಕ್ಸ್ಟ್ ದಾದ, ನೆಕ್ಸ್ಟ್ ದಾದಾವನು. Really enjoyed. We will come back again. ಮಸ್ತ್ ಶೋಕ್ ಆತಂಡೆ. ಡಿಫ್ರೆಂಟ್ ಕಾನ್ಸೆಪ್ಟ್ ಮಲ್ತಿದ್ದೇರು. ಸೊ ಮಾತೆರ್ಲ ಬತ್ತದು ತೂವೋಡ್ ಬಂದ್ ಪನೊಂದುಲ್ಲೆ. ಎಂಕುಲ್ಲ ಕುಡೋರ ಬರ್ಪ. ಎಡ್ಡೆ ಮೂವಿ. ಫ್ಯಾಮಿಲಿ ಕುಲ್ದು ತೂಪಿನಂಚಿನ ಮೂವಿ. ಪೂರ sentiment, family background super, everything is. Middle class family ಎಂಚ ಒಪ್ಪುಡು ಬಂದು ಎಂತ ತೋಜೋದು ಕೊಡ್ತೀರಿ. ಎಡ್ಡೆ, ಸೂಪರ್. ಸೂಪರ್ ಸೂಪರ್, 100 ಗ್ಯಾರಂಟಿ.